ವಿಘ್ನ ಪರಿಹಾರ ಸುಗುಣ ಗಂಭೀರ ವಿಘ್ನ ಪರಿಹಾರ ಮುಗೂರ್ ಸಂಘದ ಪರವಾದ ಇನಿ ನಮ್ಮ ನಡೆ ಸೋಮನಾಥನ ಕಡೆಗೆ ಪಂಪಿನ ಈ ಶುಭ ಕಾರ್ಯಕ್ಕೆ ನಡೆದುಂಡು ನತ್ತ ಆಡಳಿತದ ಶ್ರೀ ವ್ಯಾಘ್ರಚಾಮುಂಡೇಶ್ವರಿ ಕ್ಷೇತ್ರದ್ದು ಇನಿ ನಮ್ಮ ನಡಿಗೆ ಶ್ರೀ ಸೋಮನಾಥನ ಕಡೆಗೆ ಪನ್ಪಿನ ಒಂದು ವಿನೂತನ ಕಾರ್ಯಕ್ರಮವನ್ನು ಎಂಗಳು ದೀತ ಎಂಗಳ ಪೂರ್ವಜರ ಕಾಲಡು ಇಂಚಲ ಸೋನದ ಸುರುತ್ತ ಸೋಮವಾರದ ಬೊಂಡಾಭಿಷೇಕದ ಅವಕಾಶನು ಶ್ರೀ ಸೋಮನಾಥ ದೇವಸ್ಥಾನದ ಆಡಳಿತ ಮಂಡಳಿ ಆವಡು ಸೋಮನಾಥ ದೇವಸ್ಥಾನದ ಆವಡು ಸುರುಟಾದ ಮೊಗವೀರ ಸಮಾಜದಲ್ಲಿ ಕೊಡ್ತಿನ ಹಿರಿಮೆ ಇನಿ ಮುಟ್ಟಲ ನಡತೊಂದು ಬೈದನು ಅಂಚೆನೆ ಇನಿ ಸೋನದ ಸುರುತ್ತ ಸೋಮವಾರ ಬೊಂಡಾಭಿಷೇಕ ಶ್ರೀ ವ್ಯಾಘ್ರಚಾಮುಂಡೇಶ್ವರಿ ದೇವಸ್ಥಾನದ್ದು ಪಿದಾಡ್ದು ಸೋಮನಾಥನ ಕಡೆಗೆ ಬೊಂಡಾಭಿಷೇಕ ಮಲ್ಪರ ಎಂಗ್ಲು ಪಿದಾಡಂದುಲ್ಲ ಎಂಗನ ಹಿರಿಯಕನ ಕಾಲೋಡು ಈ ಒಂಜಿ ಸಂಪ್ರದಾಯ ನಡತೊಂದು ಬರೋಂದಿತ್ತು ಸೋಮನಾಥನ ಆಡಳಿತುಡ್ಲ ಮಲ್ಲ ಮಟ್ಟದ ಒಂಜಿ ಸಹಕಾರವನ್ನು ಮೊಗವೀರ ಸಮಾಜ ಕೊರೊಂದುಂಡು ಈ ಸಂದರ್ಭಡು ಅವೇ ನೆನಪುದಿ ಒಂದು ಸೋಮನಾಥ ನಮ್ಮ ಗ್ರಾಮ ದೇವತೆ ಈ ಗ್ರಾಮ ದೇವತೆಗೆ ಸುರುತ್ತ ಬೊಂಡಾಭಿಷೇಕದ ಅವಕಾಶವನ್ನು ಮೊಗವೀರ ಸಮಾಜ ಮಲ್ಪರ ಪಿದಾಡ್ದ ನಿಕ್ ಸ್ಥಳೀಯ ಸಂಘ ಸಂಸ್ಥೆಗಳು ಭಜನಾ ಮಂದಿರ ಮಹಿಳಾ ಮಂಡಲ ಮಹಿಳಾ ವೇದಿಕೆ ಮಾತೆರ್ನಲ ಸಹಕಾರೋಡು ಎಂಗ್ಲು ಇನಿ ಸುಮಾರು 3 ಕಿಲೋಮೀಟರ್ ಪಾದಯಾತ್ರೆಯನ್ನು ಮಲ್ತದೆ ಸೋಮನಾಥನ ಒಂಜಿ ಸನ್ನಿಧಿಗೆ ಬೊಂಡಾಭಿಷೇಕ ಅಭಿಷೇಕ ಮಲ್ಪರುಲ್ಲ
ಇನ್ನು ಒಂಜಿ ಭಾರಿ ಖುಷಿಯಾಪನ ಸಂಗತಿಯಿಂದ ಪಂಡ ಮೊಗವೀರ ಸಮಾಜದಕಲು ಅನಾದಿ ಕಾಲೋಡ್ದಲ ಸೋಮೇಶ್ವರದ ಸೋಮನಾಥ ದೇವರಿನ ಆರಾಧ್ಯ ದೇವರೆಂದು ಆರಾಧನೆ ಮಲ್ತೊಂದು ಸಿಯಾಳ ಅಭಿಷೇಕವನ್ನು ವರ್ಷಂಪ್ರತಿ ನಡಪ ಒಂದು ಬರೊಂದಿತ್ತೇರು. ಈ ಸರ್ತಿ ಒಂಜಿ ವಿಶೇಷವಾದ ಭಜನೆದ ಮುಖಾಂತರ ಸುಮಾರು ಮೊಗವೀರ ಪಟ್ಟಣದ ವ್ಯಾಘ್ರ ಚಾಮುಂಡೇಶ್ವರಿ ದೇವಸ್ಥಾನದ್ದು ಸೋಮೇಶ್ವರ ದೇವಸ್ಥಾನಗೂ ಕಾಲ್ನಡಿಗೆದ ಮುಖಾಂತರ ಹೆಚ್ಚಿನ ಸಂಖ್ಯೆಡ್ ಮಹಿಳಾ ವಿಭಾಗದಕ್ಕಲು ಸೇರಿದು ಹಿರಿಯರು ಗುರಿಕಾರನಕ್ಕಲು ಮಾತ್ರ ಸೇರಿದು ಪೊರ್ಲುದೊಂಜಿ ಕಾರ್ಯಕ್ರಮವನ್ನು ಮಲ್ತದೇರು. ಶಿವೆ ನಾದಪ್ರಿಯೆ ಲಾತ್ ವೇದಪ್ರಿಯ ಲಾತ್ ಶಿವೆ ಭಕ್ತಿ ಪ್ರಿಯೆ ಅಭಿಷೇಕ ಪ್ರಿಯೆ ಎಂದು ಪನ್ಪುನೇನು ಮೊಗವೀರ ಸಮಾಜದಕ್ಕಲು ಈ ಸಂದರ್ಭಡು ತೋಜಾದು ಕೊಡ್ತೇರು. ಇಡೀ ಕರ್ನಾಟಕ ರಾಜ್ಯಡು ಮಡಿಕೇರಿ ತಂಡ ಕೇರಳ ರಾಜ್ಯಡು ಪ್ರಕೃತಿ ವಿಕೋಪ ಬತ್ತಂಡಲ ನಮ್ಮ ಈ ತುಳುನಾಡದ ಒಂಜಿ ಈ ಮಣ್ಣಡು ಸೋಮೇಶ್ವರದ ಸೋಮನಾಥನ ಒಂಜಿ ಆರಾಧನೆ ಬೊಕ್ಕ ಶಿವಕ್ಷೇತ್ರವನ್ನು ಜಾಸ್ತಿ ನಮ್ಮ ಆರಾಧನೆ ಮಲ್ಪುನಿಡ್ದ ಹತ್ರ ಸೋಮೇಶ್ವರದ ಒಂಜಿ ಸಂಪೂರ್ಣವಾಯಿನ ಒಂಜಿ ರಕ್ಷಣೆ ಇಡೀ ತುಳುನಾಡದ ಜನಗಳಿಗೆ ಉಂಡು ಎಂದು ಪಂಡದು ಯಾನು ಈ ಸಂದರ್ಭಡು ಸೋಮೇಶ್ವರದ ದೇವರನ್ನು ನೆನೆತೊಂದು ನನ್ನ ದುಂಬುಗಳ ಈ ಸೋಮನಾಥ ದೇವರನ್ನ ಅಭಿಷೇಕ ಬೊಕ್ಕ ಅರೆನ ಪ್ರಾರ್ಥನೆ ಮನ್ಪುನಂಚಿನ ಒಂಜಿ ಯೋಗ ಭಾಗ್ಯನು ಶ್ರೀ ಸೋಮನಾಥ ದೇವರು ಮೊಗವೀರ ಸಮಾಜಗಳ ಬೊಕ್ಕ ಇಡೀ ಮಾಗಣದ ಒಂಜಿ ಸಮಾಜ ಬಾಂಧವರಿಗಳ ಆರು ಕರುಣಿಸವಡು ಮಾತೆರೆಗಳ ಸೋಮನಾಥ ದೇವರ ಆರೋಗ್ಯ ಭಾಗ್ಯನು ಕರುಣಿಸವಡು ಬೊಕ್ಕರ ತರತಗ್ಗಾದ ಸೋಮನಾಥ ದೇವರ ಯಾನು ತರತ ಪ್ರಾರ್ಥನೆ ಮಲ್ತದ ಅವಕಾಶವು ಸೋಮೇಶ್ವರ ಸೋಮನಾಥ ಕ್ಷೇತ್ರ ಭಾರಿ ಒಂಜಿ ಕಾಣಿಕದ ಕ್ಷೇತ್ರ ಭಾರಿ ಗತವೈಭವಡು ಸೋಮನಾಥ ಮೆರೆತನ ಒಂಜಿ ಊರು ಪಂಡ ಸೋಮೇಶ್ವರ ಆನೆ ಹಬ್ಬಕ್ಕನ ಕಾಲದಿಂಚಿಲ ಭಾರಿ ಒಂಜಿ ಗತವೈಭವಡು ಮುಲ್ಪದ ಸೇವೆ ಪುರಸ್ಕಾರ ಆವೊಂದಿತ್ತುಂಡು ಪಂತನ ಕೇಳೊಂದಿತ್ತೆಂಕ್ಲು ಈ ಕ್ಷೇತ್ರಕ್ಕೆ ಅನನ್ಯ ಸಂಬಂಧ ಇತ್ತಿನ ಸಮಾಜ ಪಂಡ ಮೊಗೇರ ಸಮಾಜ ಅಕ್ಲೆಗಳ ಈ ಕ್ಷೇತ್ರಗಳ ಭಾರಿ ಅನಾದಿ ಕಾಲದಿಂಚಿಲ ಭಾರಿ ಒಂಜಿ ಅನನ್ಯ ಸಂಬಂಧ. ಈ ಜಾತ್ರೆ ಸಂದರ್ಭ ಅಕ್ಲ ಪ್ರತಿ ಇಲ್ಲಾಡು ಒಂಜಿ ಪರ್ಬದ ಲೆಕ್ಕ ಅಕ್ಲ ಸಮಾಜಡು ಪೂರ ಹೊಸ ಕುಂಟು ಹೊಸಂದು ಮಾಡಿದ ಸಂಭ್ರಮ ಒಂಜಿ ಇತ್ತೆಲ್ಲ ನಡ್ತೊಂದು ಅನಾದಿ ಕಾಲದಿಂಚಿಲ ನಡ್ತೊ ಮಾಡ್ತಾನೆ. ಇನಿ ಒಂಜಿ ಬಂಡಾಭಿಷೇಕನ ಶೀಲಾಭಿಷೇಕನ ಮೂಲು ಸೋಮೇಶ್ವರ ಕ್ಷೇತ್ರಡು ದಿವೊಂದು ಇಡೀ ಊರುದಕ್ಲೆ ಎಡ್ಡವಾಡು ಪನ್ಪನ ನಿಟ್ಟಿಡು ಒಂಜಿ ಭಜನೆದ ಮುಖಾಂತರ ಪಾದಯಾತ್ರೆ ಮೊಗವರೆ ಪಟ್ಟಣದ ಸೋಮೇಶ್ವರ ದಡೆಗೆ ಪಂಡದು ಒಂಜಿ ನಡಿಗೆ ಪಾದಯಾತ್ರೆ ಮಲ್ತದೆ. ಈ ಒಂಜಿ ಸೇವೆಯನ್ನು ಕೊರೊಂದುಲ್ಲೇರು ನನ್ನ ದುಂಬಗಳ ಅಕ್ಲೆಗೆ ಅಕ್ಲ ಸಮಾಜಗೂ ಅಕ್ಲ ಕುಟುಂಬದ ಅಕ್ಲೆಗೆ ಮಾತ್ರೆಗಳ ಎಡ್ಡೆ ಬಂದ ಅನಾಥ ಸೋಮನಾಥನ ಸೇವೆ ಮನ್ಪುನ ಸೌಭಾಗ್ಯ ಅಕ್ಲೆ ತಿಕ್ಕಾಡು ಪನ್ನದು ಎನ್ನ ರಡ್ಡ ಪಾತ್ರೆ ಉಳ್ಳಾಲ ಮೊಗವೀರ ಸಂಘ ರಿಜಿಸ್ಟರ್ಡ್ ಉಳ್ಳಾಲ ಮೊಗವೀರ ಸಮಾಜದ ಕುಲದೇವರು ಶ್ರೀ ಚಾಮುಂಡೇಶ್ವರಿ ಬಂಟಜ್ಜೆ ಗುಳಿಗಜ್ಜೆ ಮೊರಸಾಂಡಿ ದೈವನ ಒಂಜಿ ಬೊಳಂಗರ ಮನ್ನಡ್ದು ಇನಿ ಒಂಜಿ ಪಾದಯಾತ್ರೆಯ ಮುಖಾಂತರ ಸೋನದ ಸುರುತ್ತ ಸೋಮವಾರ ಯಾಪಲ ಮೊಗವೀರ ಸಮಾಜದಕ್ಲೆಗೆ ಮೀಸಲಾದ ದೀದುಪುಂಡು ಸೋಮೇಶ್ವರ ದೇವಸ್ಥಾನಡು ಬಂಡಾಭಿಷೇಕದ ದಿನ. ಈ ದಿನನು ದುಂಬು ನಮ್ಮ ವ್ಯಾಘ್ರ ಚಾಮುಂಡೇಶ್ವರದ ಐತಿಹ್ಯ ಪ್ರಕಾರ ಸೋಮನಾಥನ ಅನತಿ ಮೇರೆಗೆ ಚಾಮುಂಡೇಶ್ವರಿ ಬತ್ತದ ಬೊಳಂಗರ ಮನ್ನಡು ನೆಲೆಯಾತಿನ ಆ ಜಾಗ ನಮ್ಮ ಪರಂಪರೆಡು ದುಂಬು ಪೂರ ಪಾದಯಾತ್ರೆ ಮುಖಾಂತರ ಬತ್ತದು ಈ ಬೊಂಡಾಭಿಷೇಕ ಮಲ್ತೊಂತೀರು. ಅವೇನು ಪಿರವರ ನಮ್ಮ ಈ ವೈಜ್ಞಾನಿಕ ಯುಗಡು ಅವು ಜನಗಳು ಮರತಿತ್ತು ನಾವೇನು ನಮ್ಮ ಪಿರವರ ಚಾಲನೆ ಕೊರೋಡು ಪಂಪಿನ ಒಂಜಿ ದೃಷ್ಟಿಡು ಇನಿ ಕಾಂಡೆ ಉಳ್ಳಾಲದ ಆ ಬೊಳಂಗರ ಮನ್ನಡು ಚಾಮುಂಡೇಶ್ವರನ ಕ್ಷೇತ್ರ ಹೊಡೆದು ಶ್ರೀ ಸೋಮನಾಥನ ಕ್ಷೇತ್ರಗೂ ಪಾದಯಾತ್ರೆ ಮುಖಾಂತರ ಎಂಗಳ ಮಾತು ಆಡಳಿತ ಮುಕ್ತೇಶ್ವರಾವು ಒಕ್ಕ ಗುರುಕಾರ್ನಕಲು ಪ್ರಾಮುಖ್ಯವಾದ ನಂಗಳ ಮಹಿಳಾ ವೇದಿಕೆದ ಒಂಜಿ ಸದಸ್ಯರು ಅಂಚನೆ ಭಜನಾ ಮಂದಿರದಕ್ಕೂ ಮಾತ ಸೇರಿದೆ ಭಜನೆ ಮುಖಾಂತರ ವೈಭವಡು ಸೋಮನಾಥನ ಬಕ್ಕ ವ್ಯಾಘ್ರ ಚಾಮುಂಡೇಶ್ವರಿನ ಒಂಜಿ ಪುದಾರ ದೆತ್ತೊಂದು ಜೈಕಾರ ಪಾಡೊಂದು ಇಡೇ ಮುಟವ ಬೈದ ಬನ್ನಗ ಈ ಸೋಮನಾಥನ ವ್ಯವಸ್ಥಾಪಕ ಮಂಡಳಿದಕ್ಕೂ ಕೂಡ ಎಂಗ್ಳಿಗೆ ಎಡ್ಡ ರೀತಿಯ ಆತಿಥ್ಯವನ್ನು ಕೊರಿಯರು ಆಗ್ಲಿಗೆ ಎಂಗ್ಳು ಸಮಾಜದ ಪರವಾದ ಧನ್ಯವಾದವನ್ನು ಕೊರೊಂದಿಲ್ಲ. ಇಂಚೆನೆ ಈ ಸತಿ ಎಂಗ್ಳು ಪಿರವರ ಸ್ಟಾರ್ಟ್ ಮಲ್ತಿನ ಈ ಸತಿ 2018 ಸ್ಟಾರ್ಟ್ ಮಲ್ತಂಡಲ್ಲ ಬರ್ಪಿ ಸತಿ ನೆಟ್ಲ ಜಾಸ್ತಿ ಜನ ಸೇರೊಂದು ಸಮಾಜ ಬಾಕಿ ಸಮಾಜದ ಸೇರೋ ಒಂದು ಬರ್ಪಿನಂಚಿನ ಆ ಯೋಗ ಭಾಗ್ಯನ ನಮ್ಮ ದೇವರು ಕೊರಡು ಬಂಡದು ಎನ್ನ ರಡ್ಡು ಪಾತ್ರ ಅಂತ ಇನಿ ಎಂಕುಲು ಎಲ್ಲೆಡು ಪನಗ ಸಾಧಾರಣ ಒಂಜಿ 5 ವರ್ಷ ದುಂಬು ಎಂಕಲ್ನ ಹಿರಿಯಾಕಲು ಇಂಚೆನೆ ಭಜನೋಡು ಈ ಪೂ ಪತ್ತೊಂದು ಈ ದೇವಸ್ಥಾನಗೂ ಬಂಡಾಭಿಷೇಕ ಅಂತ ಬೋಂತೇರು. ಈ ಬಂಡಾಭಿಷೇಕ ಮಂತ್ರದ ಎಂಕಲು ಪುದೇ ಬಾನಾಗ ಕಡಾಳ್ಡು ಜಿಂಜ ಮತ್ಸ್ಯ ಸಂಪತ್ತು ಬರಂತುಂಡು ಜಿಂಜ ಮತ್ಸ್ಯ ಕಡಾಳ್ಡು ಆಂಡ ಆ ಮತ್ಸ್ಯ ಸಂಪತ್ತನ್ನು ಸ್ವಾಮಿ ದೇವರು ನನ್ನ ಕೊರಡು ಎಂಕುಲು ದಾಯ ಬನ್ನಾಗ ಎಂಕಲು ಬಡವೇರು ಕಡಾಳ್ಡು ಬೆನಿಪಿನಾಕಲು ಎಂಕಲ್ನ ಪ್ರತಿ ಸೊತ್ತನ್ನ ದೇವರು ರಕ್ಷಣೆ ಮಾಡ್ಬೋಡು ಅಂಚೆ ಪ್ರತಿ ಏರಿಯಾಗಲ
ಸಂಪಾದನೆ ಕೊರಡು ಆರೋಗ್ಯ ಕೊರಡು ಮತ್ತು ಮುಲ್ತ ಜೀರ್ಣೋದ್ಧಾರಗಳ ಎಲ್ಲ ಜೀರ್ಣೋದ್ಧಾರ ಹಾಕೊಂಡು ಆ ಜೀರ್ಣೋದ್ಧಾರಗಳ ಮೊಗವೀರ ಸಮಾಜ ಮೊಗವೀರ ಸಂಘ ಅಂಜೆಂಕ್ಲು ಮಾತೆಲ್ಲ ಸಹಕಾರ ಕೊರ್ದು ಈ ದೇವರನ್ನ ಜೀರ್ಣೋದ್ಧಾರ ಪುರುಳು ಮನ್ಪಡು ಪಂಡದು ಎನ್ನ ರಡ್ಡು ಪಾತೆರ ನುಂತಾಗ ಶಿವಾಯ